ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ಅಸ್ತ್ರ ಗ್ರೂಪ್. ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನ ಇತ್ತಿನಂಚತ್ತಿನ ಮಾಮಲ್ಲ ಕಾರಣಿಕದ ತುಳುವನೆಲ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣು ಅಂಚಿತ್ತಿನ ಕಾರಣಿಕದ ತುಳುವ ನೆಲಟ್ಟು ಸತ್ಯ ಚಿತ್ತೋಳು ಕೊನೆ ಊರ್ದು ನಮನ ಮಾತೆರೆಲ್ಲ ಆಶೀರ್ವಾದ ಮಲ್ಪೇರು ಅಂಚಿತ್ತಿನ ತುಳುವ ನೆಲತ ಕಾರ್ಣಿಕದ ಸತ್ಯ ಚಿತ್ತೋಳ್ನ ಪುಣ್ಯ ನೆಲಕ್ಕೆ ಪೋವಡು ಆ ನೆಲತ ಕಾರ್ಣಿಕದ ಪೊಲವುನು ಜಗತ್ತಿಗೆ ತೆರಿಪವಡು ಪಣಪುನಂಚುತ್ತಿನ ಮಲ್ಲ ಅಂಗಡಿ ನಮ್ಮ ಟಿವಿ ಕಟ್ಟಿನಂಚುತ್ತನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವನಡೆ ಕಾರ್ಯಕ್ರಮ. ವೀಕ್ಷಕ ಬಂಧುಗಳೇ, ನಮಯಿನಿ ಬತ್ತುಂತಿನಂಚುತ್ತನ ಜಾಗೆ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಅಡ್ಯಾರ ಗುತ್ತು ಜುಮಾದಿ ಬಂಟನ ಧರ್ಮ ಚಾವಡಿ ಜುಮಾದಿ ಬಂಟನ ಪುಣ್ಯತಾನುಗು ನಮ್ಮ ಬತ್ತು ಸೇರಿದ ಸರಿಯಾದ ನಮ್ಮ ಈ ಕ್ಷೇತ್ರದ ಬಗೆಟ್ ತೆರೆಯೊಂದು ಬತ್ತನಂದ ತುಳು ರಾಜ್ಯ ಗಟ್ಟೆಬಳಿ ಜತ್ತು ಬತ್ತಿನಂಚುತ್ತಿನ ಸಾರಮನ್ಯ ಚಿತ್ತೋಳು ಮಾವೇರಿ ಗಂಗೆ ಬೀದು ತುಳುನಾಡು ತನುಕುಲು ಕೊನೆ ಊರುಳು ಪನಪುನಂಚಿತ್ತಿನ ಮಾಮಲ್ಲ ಒಂಜಿ ಅಂಗು ತೊಡುಟು ಶುಂಠಿ ಬೊಟ್ಟು ಜನನ ತಾರಬರಿಸ್ತಾನ್ಲು ಜುಮಾದಿ ಕೊನೆ ಊರ್ದು ಅಲ್ತಿರ್ದು ಬೈಲ ಮಾಗನೆಗೆ ಬತ್ತದು ಅಲ್ತಿರ್ದು ಬೊಕ್ಕೋ ಬಾರಿ ವಿಶೇಷವಾಯಿನಂಚಿತ್ತನ ಕಾರಣಿಕದ ಜಾಗೆ ಬೆಂಜಂದ ಪದವುಡು ಬಂಟನ ಸಾರಥ್ಯ ಮಲ್ತೊನ್ನಂಚಿತ್ತನ ಜುಮಾದಿ ಬಂಟೆ ಅಕಲಿಗೆ ಕೊನೆ ಊರಿಯರೆ ತೋಜಿನಂಚಿತ್ತಿನ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಈ ಅಡ್ಯಾರದ ಪುಣ್ಯನೆಲ ಅಡ್ಯಾರ ಗುತ್ತುಗೂ ಆನಿ ಆ ಜುಮಾದಿ ಬಂಟೆ ಕೊನೆ ಊರ್ದು ತನ್ನ ಕಾರಣಿಕನ್ನು ಮೆರೆಪ ಒಂದು ಬತ್ತೇರು ಅಂಚಿತ್ತಿನ ಕಾರಣಿಕದ ಅಡ್ಯಾರು ಗುತ್ತುದ ಜುಮಾದಿ ಮಂಟನ ಕಾರ್ಣಿಕದ ಪೊಲಬಲಿನ ತೆರೆಯೋನ್ಗ ಬಲೆ ಈ ಕ್ಷೇತ್ರದೊಳಗೆ ಪೊಕ್ಕ ತುಳುವ ನಾಡು ಮಾಮಲ್ಲ ಕಾರಣಿಕೊಡು ಮೆರೆಪುನಂಚುತ್ತಿನ ಸೊಂಟೊರ್ದು ತೀರ್ಥ ಆಣಾವತಾರ ಸೊಂಟೊರ್ದು ಮಿತ್ತ ಪೊಣ್ಣಾವತಾರ ಬಾಯಿಡ ಮಧುಮಾಂಸ ಕೆಕ್ಕಿಳ್ದು ರುಂಡಮಾಲೆ ಆಳುದ್ದ ಜಡೆ ಗೇಣುದ್ದ ಮೆರಿನ ಪಡೆಯಿನಂಚುತ್ತುನ ಬಲತ್ತ ಮೆರಿಟ ಅಮೃತ ದತ್ತ ಮೆರಿಟ ವಿಷನು ಧಾರಣೆ ಮಲ್ತೊಂದು 4 40 ಆಯುಧನ ಪಡೆ ಒಂದು ಆಳಪಾಂಪು ನೂಲ ಕೈಸಾಂಗಡು ಭೂತಲಕು ಜತ್ತು ಬತ್ತಿನಂಚುತ್ತಿನ ಮಾಮಲ್ಲ ಕಾರಣಿಕದ ಜುಮಾದಿ ಬಂಟೆ ಕೊನೆ ಊರಿನಂಚುತ್ತನ ಅಡ್ಯಾರು ಗುತ್ತುದ ಪುಣ್ಯ ನೆಲಕ ಬೈದ ಬಲೆ ಈ ಕ್ಷೇತ್ರಡು ಜುಮಾದಿ ಬಂಟೆ ವಾರೀತಿ ಕೊನೆ ಊರ್ದೇರು ಮುಲ್ತ ಚರಿತ್ರೆದಾದ ಒಂದನ್ನು ತೆರೆಯೊಂದು ಬರ್ಕ ವೀಕ್ಷಕ ಬಂಧುಳೆ ಒಂಜಿ ಕ್ಷೇತ್ರ ಬಾರಿ ಅದ್ಭುತವಾದ ನಡಪೊಡೊಂದಂಡ ಇಂಚಿತ್ತಿನ ಪುಣ್ಯ ಸಾನ್ನಿಧ್ಯ ಈತು ಪೊರ್ಲು ಪ್ರಾಚೀನತೆನ ಆತ ಮಾತ್ರ ತಂದೆ ಈ ಶಿಲ್ಪಕಲಾ ವೈಭವಡೋ ಮೇಳೈಸವಡೊಂದಂಡ ಐತ ಪಿರವು ಒಂಜಿ ಅದ್ಭುತವಾಯಿನಂಚಿತ್ತಿನ ಸಂಕಲ್ಪ ಬೋಡು ಇಂಚಿತ್ತಿನ ಸಂಕಲ್ಪನು ಸಾಕಾರ ಮಲ್ಪನಂಚಿತ್ತನ ಮನಸ್ಸು ಬೋಡು ಅಡ್ಯಾರ ಗುತ್ತುದ ಈ ಕಾರಣಿಕದ ಜುಮಾದಿ ಬಂಟನ ಧರ್ಮ ಚಾವಡಿ ಜಗತ್ತು ಮೆಚ್ಚು ನಲ್ಕ ಒಂಜಿ ನಿರ್ಮಾಣ ಆವಡುಂದಂಡ ಆತ ಮಾತ್ರ ತಂದ ಇಡೀ ರಾಜ್ಯ ಮಾಗನೆಡು ಜುಮಾದಿನ ಓಲುಪುರ ಸಾನ್ನಿಧ್ಯ ಉಂಡ ಅತ್ತಂಡ ಮಾಗಣದ ಓಪುರ ದೈವ ದೇವೇರನ ಕಟ್ಟುಕಟ್ಲೆಲುಂಡೋ ಅವೇನು ಪೂರ ನಡಪೋಡುಂದಂಡ ಐಕ ಸರಿಯಾಗಿ ನಂಚೆತ್ತಿನ ಒಂಜಿ ಗುರ್ಕಾರೆ ಅತ್ತನ ನಡಪವನ ಯಜಮಾನೆ ಬೋಡು ಈ ಅಡ್ಯಾರ ಗುತ್ತುದ ಯಜಮಾನ್ರು ಉಳ್ಳೇರು ಅರೆಗು ಕುಲದಿ ಬಟ್ಟಂದಂಡ ಮೆರೆಗು ನಡತಿ ಬಟ್ಟ ಅವು ಏರುಂದು ಕೇಂಡ ನಮ್ಮ ತುಳುನಾಡದ ಒವೇ ದೇವ ದೈವಸ್ಥಾನದ ಬ್ರಹ್ಮಕಲಶೋತ್ಸವಾದಿಪ್ಪು ಅತ್ತಂಡ ಧರ್ಮನೇಮೋತ್ಸವಾದಿಪ್ಪು ಇಂಚಿನಿಟ್ಟ ಮಾತೆಟ್ಲ ಒಂಜಾತ್ ಮುತಾಲಿಕೆಡು ದುಂಬು ಉಂತುದು ನಡಪವುನಾರು ಆತ ಮಾತ್ರ ತಂದು ತುಳುನಾಡದ ದೈವ ದೇವರನ ಎಡೇನ ಪೊಲ ಬಿತ್ತಿನಾರು ಮುಲ್ತ ಈ ಗುತ್ತದ ಮಾತ ಕಟ್ಟುಕಟ್ಲೇನು ಕುಟುಂಬದಕ್ಲೇನು ರಾಜ್ಯನು ಪತದ ನಡಪವನಂಚಿತ್ತಿನ ಮುಲ್ತ ಆ ಟ್ರಸ್ಟ್ದ ಗುರ್ಕಾರೆ ಗೌರವಾನ್ವಿತ ಸುರೇಂದ್ರ ಕಂಬಳಿ ನಮ್ಮೊಟ್ಟಿಗುಳ್ಳೇರು ಆರಡ ನಮ್ಮ ಪಾತ್ರಕತೆ ಮಲ್ಪುಗ ಕಂಬಳಿಯರೆ ಮಲ್ಲ ಸೊಲ್ಮೇಲು ಬಾರಿ ಪೊರ್ಲುದ ಚಾವಡಿ ನಿರ್ಮಾಣ ಆತಂಡು ಜಗತ್ತು ಮೆಚ್ಚುನಂಚಿತ್ತನ ಚಾವಡಿ ನಿರ್ಮಾಣ ಆತಂಡು ಭಾರಿ ಪ್ರಾಚೀನ ಗುತ್ತು ಈ ಗುತ್ತುದ ನಿರ್ಮಾಣದ ಬಗ್ಗೆ ದಾದ ಬಂದ ಎಂಕ್ಲ ಇಲ್ಲಿ ತುಂಬುಲ ಪರ ಇಲ್ಲಲ್ಲ ಬಾರಿ ಪೊರ್ಲಿತ್ತಿನ ಇಲ್ಲ ಎಂಕ್ಲ ಮಾತ ದುಂಬದ ಹಿರಿಯಾಕ್ಳು ಅವೇನೆ ದುಂಬುದನ್ನೇ ಸರಿ ಮಾಡ್ತು ಅಂದು ಬಂದೆ ತುಂಬುದಕ್ಕೆ ಪ್ಯಾಚ್ ಮಾತ ಸರಿ ಮಾಡ್ತು ಬಂದೆ ಅಪ್ಪಗ ಎಂಕ್ಲ ಮಾತ ಜವನೇರು ಮಾತ ಬಂಡ ಎಂಕ್ಲು ಮನ್ಪುಂಡ ಅಡೇನೆ ಪ್ಯಾಚ್ ವರ್ಕ್ ಮಾಡ್ಕೊಂಡು ಬರ್ತಿ
ನಮ್ಮ ಹೊಸತ್ತಾದವೆಂದೇತದೆ ಹೊಸತ್ತಾದೆ ಇಲ್ಲಿ ಕಟ್ಟೋಡು ಬಂದದೆ ಇಂಕ ಮಾತಿರ್ಲ ಕಿರಿಯಕ್ಕಳು ಮಾತ್ರ ಸಂಕಲ್ಪ ಮಾಡ ಹಿರಿಯಕ್ಲೇನು ದಂಟದ ಅಕ್ಲಿಗ್ಲ ಭಾರಿ ಖುಷಿ ದಯಪಂಡ ನೆಕ್ಕು ತುಂಬಲೆಂಕ್ಲು ಪಕ್ಷಿಷ್ಣ ದೇವಸ್ಥಾನ ಮಾತ್ರ ಅಪ್ಪಗೆಲ್ಲ ಭಾರಿ ಖುಷಿ ಬರ್ತದೆ ಅಂಚಿನ ಎಂಗ್ಲ ಸಾಂದಾಯ ಜಿಮಾದಿ ಬಂಟನ ಸಾನ ಉಂಟು ಅವಲ್ಲ ಇಂಕ್ಲು ಭಾರಿ ಶೋಕದ ಕಾಲಿ ತೆಕ್ಕಿದ ಮರಟ್ಟು ಅವತ್ತಿನ ಕಾಲಿ ಆಜಿ ಪೀಸ್ ಒಂದು ಬೋವುದ ಪಾಡ್ದೆ ಇಡೀ ಸಾನು ಭಾರಿ ಪೊರುಡು ನೆಕ್ಕು ಒಂಜಿ 4 ವರ್ಷದ ಬಂದದ 5 ಬಕ್ಕ ಎಂಕ್ಲ ಸಂಕಲ್ಪ ಐತಿ ನಿಂದು ಅಡ್ಡಾಡುತ್ತೆ ಇಲ್ಲ ಎಂಕ್ಲ ಈ ಮಸ್ತ್ ಹಿರಿಯಕ್ಕಳು ಮಾತಾಡ್ತೀರಿ ಬಲ ಪನ್ನೇರು ಇಲ್ಲು ಮಗರೇರು ಬಿಡೊಚ್ಚಿ ಇಲ್ಲು ಮಗರೇರು ಬಿಡೊಚ್ಚಿ ಇಲ್ಲು ಮಗರೇರು ಬಿಡೊಚ್ಚಿ ಅಪ್ಪಾಗ ಅಕ್ಲಿಗೆ ಮಾತೆ ಗಡಿ ಗಡಿ ಎಂಗ್ಲ ಮಾಬಲ್ ಶೆಟ್ರು ಬಂದ್ಬಿನಾಗಿರ್ತೀರಿ ಆರು ಗಡಿ ಗಡಿ ಮೂಲು ಇತ್ತೆ ಆನು ವಾಸ್ತಾನೋಡು ಮೂಲು ನಪ ನಂಚಾನ ಆರಿತ್ತೇರಿ ಆಯ್ತು ಇಡೀ ಕುಟುಂಬದ ಆಸ್ಥಾನ ಇಂಕುರಿ ಆ ಸ್ಥಾನ ಕೊರ್ದು ಆರು ಉಪ್ಪುನಾಗ ಮಾತ್ರ ಮೀಟಿಂಗ್ ಮಾಡ್ತೋದು ಗಡಿ ಗಡಿ ಮೀಟಿಂಗ್ ಮಾಡ್ಬೋದು ನೀವು ಇಲ್ಲು ಮಗರೇರ ಬಿಡಿಯರ ಬಲ್ಲಿ ಇಲ್ಲು ಮಗರೇರ ಬಿಡಿಯರ ಬಲ್ಲಿ ಅಂಚೆ ಎಂಗ್ಲು ಮಾತ ಜವನಿಯರು ಮಾತ ಕುಟುಂಬದ ಎಂಗ್ಲ ಪೂರ ಸೇರ್ದು ಈ ಪೊರ್ಲುದ ದುಮ್ಮುದೆಲ್ಲ ಪೊರ್ಲು ಮಣ್ಪೊಡೊಂದು ದುಮ್ಮುದನೇ ಪೊರ್ಲು ಇರ್ತೇನೆ ಐದೆಲ್ಲ ಪೊರ್ಲು ಮಣ್ಪೊಡು ಪಡೆದು ಇಂಗ್ಲ ಒಂದು ಸಂಕಲ್ಪ ಅವು ಜಿಮಾದಿ ಎತ್ತ ಎಂಕ್ಲೆರ್ನಾಲ ಆತಿನ ಹತ್ತು ಎಂಗ್ಲ ಜಿಮಾದಿ ದಾಯಪಂಡ ಎಂಗ್ಲ ಎಣ್ಣಿನ ಒಂಜಿ ಆಯ್ನು ದಾಯಪಂಡ ಈ ನೆಟ್ ಜಿಮಾದಿಗೆ ಆತು ಕಲೆ ಉಂಟು ಹಿರಿಗಳು ಗೊತ್ತು ಸೋಮನಾಥ ಕಟ್ಟಿರ್ದು ಬತ್ತಿನ ಮೈಕಾಂತಾರ ಮಟ್ಟ ಒಂಜಿ ರಾಜ್ಯ ಜಿಮಾದಿನ ಒಂಜಿ ಮೈಕಾಂತಾರ್ ಸೋಮನಾಥ ಕಟ್ಟಿರ್ದು ಬತ್ತಿನ ಮೈಕಾಂತಾರ ಎನ್ನ ರಾಜ್ಯ ಅಂದ್ರೆ ಜಿಮಾದಿನ ಒಂಜಿ ಇನ್ನೊಂದು ನುಡಿಕಟ್ಟು ಅಂಚೆನೆ ಇಂಗ್ಲ ಜಿಮಾದಿ ವೈದ್ಯನ ಇಂಚ ಬಂಡ ಗಟ್ಟೋಡ್ದು ಬತ್ತು ಸೋಮನಾಥ ಕಟ್ಟೆಗೆ ಜತ್ತು ಸೋಮನಾಥ ಕಟ್ಟೆ ತೂನಾಗ ಅಡ್ಡ್ಯಾರು ಗೊತ್ತದು ಅಲ್ತದ್ದು ಎಂಗ್ಲ ಯಜಮಾನ ದುಮ್ಮದ ದುಗ್ಗ ಬಂಟೆ ಯಜಮಾನ ಅರೆಗ್ಲ ಈ ಜಿಮಾದಿಗಳ ಒಂದು ವಾಗ್ದಾನ ಹಾಕ್ಲಿ ಮೂಲ ಬರ್ತದೆ ಅಕ್ಲಿಗೆ ಒಂಜಿ ಅಕ್ಲಿನ ರಜ್ಜನ ಪಾತೆರ ಕತೆ ಆ ಪಾತೆರ ಕತೆ ಇಟ್ಟರೆ ಮೂಲು ಒಂಜಿ ಉಜ್ಜಲ ಸ್ಥಾಪನೆ ಮಾಡ್ತಾರೆ ಅಂಚನೆ ಸಾಂದಾಯನ ಪಂಪಿನ ಹಾಗೆ ಸಮುದ್ರಕೆರೆ ಸಾನ ಬಂತೀರಿ ಸಮುದ್ರಕೆರೆ ಸಾನ ಬಂದು ಸೂದೇತ ಬರಿಟು ಸಾನ ಆ ಸಾನೋಡು ಅಕ್ಲ ಸಾಂದಾಯನ ಮಾತಾಡ್ಲಿ ಐಟೆ ಬರಿಟ್ಟು ಬಂಡಾರದಿಲ್ಲ ಮಾತು 5 ಬಕ್ಕ ಬಂಡಾರದಿಲ್ಲ ಮಾತು ಅವಳು ನೆಲೆ ಊರಿ ಬಕ್ಕ ಮೂರು ಉಜ್ಜಾಲು ಮುತ್ತು ಉಜ್ಜಾಲ ಆದ 5 ಬಕ್ಕ 2ನೇ ಸ್ಥಾನ ಮೂರು ವೈದ್ಯನಾಥ ಬರ್ತೀನಿ ನಮ್ಮ ಮುತ್ತು ಇವುಗಳ ಬರೀತಾ ಕೊಡಕ್ಕಲ್ ಹೊರಟು ವೈದ್ಯನಾಥ 5 ಬಕ್ಕ ಬೈದ್ಯಾಗಿರಿಟ್ಟು ಬೈದ್ಯಾವ ಗುತ್ತು ಬಂದ್ಬಿನ 2ನೇ ಇಲ್ಲಿ 5 ಬಕ್ಕ ಮೂಜಿನೇ ಇಲ್ಲಿ ಇಂಗ್ಲ ಮೂಡಡ್ಡ್ಯಾರ ಗುತ್ತು ಲಾಸ್ಟ್ 3 ವರ್ಷ ತುಂಬುಲ ಅವಳ ಬಾರಿ ಕೊರ್ಲು ಇಂಚಿನ ಕೊರ್ಲು ಆಗ್ತದೆ ಅವಳು ಕಾಂತೇರಿ ಜಿಮಾದಿ ಬಂಟೆಲ್ಲ ಕಾಂತೇರಿ ಜಿಮಾದಿಲ ಬಕ್ಕ ಬಂಟೆಲ್ಲ ಅಂಚೆನೆ ಸುರೂಪು ಇಂಕ್ಲು ಮೈಸಂದಾಯನ ನೇಮ ಮೈಸಂದಾಯನ ಬಂಡಾರಿಂಜೋಡು ಅಲ್ಪ ಮೈಸಂದಾಯನ ಮುಗೋಕು ಅಂಚೆನೆ ಬೈದೇವದ ಅಲ್ಪಲ ಮೈಸಂದಾಯನ ಉಂಟು ಅಲ್ತ ಮೈಸಂದಾಯ ಬೇತೆ ಎಂಕ್ಲ ಮೈಸಂದಾಯ ಅಂಚ ಮಾತ್ರ ವ್ಯವಸ್ಥೆ ಇನ್ನು ಮುಟ್ಟ ಪುರ್ಲು ಈತು ಪುರ್ಲುದ ಧರ್ಮಚಾವಡೆ ಆವಡನಂಡ ನೆಕ್ಕೊಂಜಿ ಸಮಿತಿ ನಿರ್ಮಾಣ ಆವಡು ಆತು ಮಾತ್ರ ನೆಕ್ಕು ಬೋಡಾಪಿನಂಚಿತ್ತನ ಮರಮಟ್ಟಲು ಅವು ಆತು ಕುಸುರಿ ಕಲೆ ಇತ್ತಿನೇ ಅವಳು ಉನ್ನಿನ ಪೂರ ನಿಗಲ್ನ ಪರಿಕಲ್ಪನೆಗೆ ಈ ವಾರೀತಿ ಮಲ್ತಾರೆ ಒಲ್ತು ಬರಕ್ಕೆ ಅಂತಾರೆ ಈ ಮರಂ ಕುಂದರೇರೆ ಯಾನ್ ಅಧ್ಯಕ್ಷ ಆದ ಜಯಶೀಲ ಅಡ್ಡೆ ಅಂತ ಸೆಕ್ರೆಟರಿ ಆದ ಶಿವರಾಜ್ ಶೆಟ್ಟಿ ಕೋಶಾಧಿಕಾರಿ ಅಧ್ಯಕ್ಷರು 3 ಜನ ಒಂದೇ ಸ್ಥರ ಶುರು ಮಾಡ್ತಾರೆ ಒಂಜೆ ಪಂಡ ದಾದ ವ್ಯತ್ಯಾಸ ಎಂಕ್ಲು 3 ಜನ ತೊಲೆ ಸರಿ ಮಾಡ್ಕೊಂಡು ಎಂಕ್ಲು ಸುಬ್ರಹ್ಮಣ್ಯ ಸೈಡ್ ಎಂಗ್ಲ ಸಂಬಂಧದ ನೆಟ್ಟೆ ಮರ ಮಾತದೆ ಪೆಜ್ಜತ್ತ ಮರ ಒಂತೆ ಕ್ರ್ಯಾಗ್ದ ಬೋವುದ ಮರ 5 ಮೂಲಿ ಪೆಲತ್ತ ಮರ ಈ ಮೂಜಿ ಮರನೇ ಮೂಲೊಂದು ಮಾತದೆ ಪಕ್ಕಾಸಿ ಮಾತ ಬೋವುದ ಮರ ಅಂಚೆ ನಮ್ಮ ಈ ಕೆತ್ತನದ ಬೇಲೆ ಮಂತದ ಪೂರ ಪೆಜ್ಜತ್ತ ಮರ ಮಾತ ಅಂಚಿನ ಕೇರಳ ಹೋದು 15 ಅಂಚೆ ಸಾಧಾರಣ ಒಂಜಿ ಇನಿ ಪಂಪು ಒಂಜಿ 2 ಕೋಟಿದ ಮರ
ದುಂಬುದ ಭಾರೀ ಪೊರ್ಲುದ ಸುತ್ತು ಮದಲದ ಇಲ್ಲು ಅಂತರದ ಇಲ್ಲು ಒಂದು ಅಂಚೆನೇ ಕೂಡ ನಿರ್ಮಾಣ ಆಡುವನ್ನ ದೃಢ ಸಂಕಲ್ಪನಿಗಳು ಭಾರಿ ಪೊರ್ಲು ಮಾಡ್ತಾರೆ. ಇಂಚಿತ್ತಿನ ಅದ್ಭುತವಾಯಿನಂಚೆತ್ತನ ಸಾನ್ನಿಧ್ಯ ನಿರ್ಮಾಣ ಆವಡುಂದಂಡ ಇಚ್ಛಾಶಕ್ತಿ ಏತುಬೋಡ ಆತೆ ಪಣವುದ ಬೆರಿತ ಆಂಗ್ಲ ಬೋರ್ಡ್ ಅವಿನ ಆ ಸಂಪನ್ಮೂಲ ಕ್ರೋಢೀಕರಣ ಆವಡುಂದಂಡ ಕುಟುಂಬನ ಪುರ ಒಟ್ಟಿಗೆ ಪತೊಂದು ಪೋಡುಂದಂಡ ಸರಿಯಾಗಿ ನಂಚಿತ್ತಿನ ಕಾರ್ಯಂತಿರು ಕೋಶಾಧಿಕಾರಿ ಅಕಲು ಗಟ್ಟಿ ಬೋರ್ಡ್ ನಮ್ಮ ಜಯಶೀಲ ಅಡ್ಡಿಯಂತಾಯರು ಬೇತೆ ಬೇತೆ ಮರ್ಗಿಲ್ಡು ತನ್ನ ಸಮಾಜಕ್ಕೂ ಕೊಡುಗೆ ಕೊಡ್ತಿನಾರೆ. ಪಟ್ಲ ಫೌಂಡೇಶನ್ಲ ಮಸ್ತ್ ಸಮಾಜಮುಖಿಯಾದ ಸಮಾಜದ ಬಗ್ಗೆ ಮಸ್ತ್ ಕಾಳಜಿ ಇತ್ತಿನಾರೆ, ಮಸ್ತ್ ಸೇವೆ ಮಲ್ತಿನಾರೆ. ಅಂಚಿತ್ತಿನ ಕಂಬಳ ಕ್ಷೇತ್ರಡಾದಿಪ್ಪು ಅತ್ತಂಡ ಬೇತೆ ಬೇತೆ ದೇವದೈವಸ್ಥಾನದ ಧಾರ್ಮಿಕ ಕ್ಷೇತ್ರಡು ಭಾರಿ ಮೆನ್ಕಿನಾರೆ. ಗೌರವಾನ್ವಿತ ಜಯಶೀಲ ಅಡ್ಡಿಯಂತಾಯರು ಮುಲ್ತ ಕೋಶಾಧಿಕಾರಿ ಪಣವದ ಗುರುಕಾರೆ ಭಾರಿ ಪೊರ್ಲುದ ಈ ಸಾನ್ನಿಧ್ಯ ನಿರ್ಮಾಣ ಆತಂಡು ಜಯಶೀಲ ಅಡ್ಡಿಯಂತಾಯರು ಈ ಒಂದು ನಿರ್ಮಾಣ ಆವಡುಂದಂಡ ನೆತ್ತ ಪಿರವುದ ಪರಿಶ್ರಮದ ಸುರುಕಾದ ಯಾನ್ ನಂಬೊಂದು ಬೈದಿನ ಈ ದೇವರನಕ್ಲಿ ಸುರುಕಾದ ಅಕ್ಲ ಕಾರ್ಗೆ ಅಡ್ಡಬೂರ್ದು ಅಂಚೆನೆ ದೆನ್ನ ದಿವಂಗತ ರಾಯನ ಅಪ್ಪಯ್ಯನ ಶಾರದಮ್ಮ ದಿವಂಗತ ವಾಸು ಅಡ್ಡಿಯಂತಾಯರ್ನಕ್ಲಿನ ಸ್ಮರಣೆ ಮಲ್ತದು. ಈ ಸ್ಮರಣೆ ದಯ ಮಲ್ಪಗೆಂಡ ಯಾನ್ ಈ ಅಡ್ಡಿಯಾರ ಗುತ್ತುಡು ಹುಟ್ಟುದಿನೇ ಎನ್ನ ಭಾರಿ ಮಲ್ಲ ಸೌಭಾಗ್ಯ ಅಂದೆನ್ನ ಅಂಚಾದು ಎಂಕ್ಲೆಗೆ ಕೆಲವೊಂದು ಸಂದರ್ಭಡು ಕೆಲವೊಂದು ಸೇವೆ ಮಲ್ಪನಂಚಿನ ಭಾಗ್ಯ ಈ ಅಡ್ಡಿಯಾರ ಗುತ್ತುದ ಅಡ್ಡಿಯಾರ ಗ್ರಾಮದ ಅಡ್ಡಿಯಾರ ಊರ್ದ ಪೂರ ಪರಿಸರದ ಎಂಗ್ಲೆ ತೆಗೆದು ಬನಿಯಾರೆ ಭಾರಿ ಸಂತೋಷ. ಅಡ್ಡಿಯಾರ ಗುತ್ತುದ ಕಾರ್ಯಕ್ರಮದ ಬಗ್ಗೆ ಪಿರವಾತ ದುಂಬುದ ಪಂಪಿನಿಂದ ಅಣ್ಣ ಕತ್ತಲ್ ಸರ್ ಹಿರೇ ಗೊತ್ತಿಪ್ಪು 2000 ಹೊರಮನೆ ಇಸವಿಡೆ ಅಡ್ಡಿಯಾಡು ಪಕ್ಷಕೃಷ್ಣ ದೇವಸ್ಥಾನ ಬಂದು ನಾವು ನಿರ್ಮಾಣ ಆದ ಐತ ಬ್ರಹ್ಮಕಲಶ ಮಲ್ಪನಂಚಿನ ಸಂದರ್ಭಡ್ಲ ಎಂಗ್ಲೆಗೆ ಈ ನಮ್ಮ ಟಿವಿ ಇದರ ಮುಖಾಂತರ ಎಂಗ್ಲೆಗೆ ಪ್ರಚಾರ ಕೊರ್ಪುನಂಚಿನ ವ್ಯವಸ್ಥೆ ಬರ್ತಿತ್ತು. ಆ ಸಂದರ್ಭಡ್ಲ ಎಂಗ್ಲು ಈ ಪಕ್ಷಕೃಷ್ಣ ದೇವಸ್ಥಾನಕ್ಕೆ ಕೆಲವಾತು ಕೆಲಸ ಕಾರ್ಯ ಮಲ್ತದ್ದು ಎಂಗ್ಲಿಗೆ ಆ ದೇವರನ್ನ ಸೇವೆ ಮಲ್ಪನಂಚಿನ ಭಾಗ್ಯ ತೆಗೆದು ಆಗ 5 ಬೊಕ್ಕ ಕೆಲವಾರು ವರ್ಷ ಹಿಡಿದು ಬೊಕ್ಕ ಎಂಗ್ಲಿಗೆ ಕೆಲವೊಂದು ಅಡ್ಡಿಯಾರ ಗ್ರಾಮದ ದೇವಸ್ಥಾನಪ್ಪು ಆ ದೈವಸ್ಥಾನಪ್ಪು ಹಲವಾರು ಪ್ರತಿಯೊಂದಕ್ಕೆ ನಿಕ್ಲೆ ಗೊತ್ತಿತ್ತು ಲೆಕ್ಕನೆ ಕರಿನ ಮೂಜಿ ಕರಿನ ವರ್ಷ ಎಂಗ್ಲೆ ತೆಗೆದಿತ್ತು ಮನೆಯರ ಐಕ್ಲೆ ಸಂತೋಷ ಹಾಕೊಂಡು ಅವು ಎಂಕ್ಲ ಹೋಗ್ಬಂಡಣ್ಣ ಮಹಾಲಿಂಗೇಶ್ವರ ದೇವಸ್ಥಾನ ಅಡ್ಡಿಯಾರ ಅಂಚೆನೆ ವೀರಾಂಜನೇಯ ದೇವಸ್ಥಾನ ಹೊಸತಾದ ಕಟ್ಟಿನಂಚಿನ ವೀರಾಂಜನೇಯ ದೇವಸ್ಥಾನ ಅಂಚೆನೆ ಅಡ್ಡಿಯಾರ ಪದವರು ಚಂಡಿಕಾ ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ಈ ಮೂಜಿ ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ಪನ ಶುಭ ಅವಸರಡೆ ಅಡ್ಡಿಯಾರ ಗುತ್ತುದ ಪುನರ್ ನಿರ್ಮಾಣ ಅವಡು ಎನ್ಮನುವುದು ವರ್ಷ ಹಿಡಿದು ದುಂಬು ಏರು ಕಟ್ಟದೇರ ಏರು ಮಲ್ತಿದೇರ ಈ ಏರು ನಿರ್ಮಾಣ ಮಲ್ತಿದೇರ ದುಗ್ಗಣ್ಣ ಭಂಡಾರಿನ ಕಾಲನ ಆತನನ್ನು ಪಂಪಿನವು ಎಂಗ್ಲ ಹಿರಿಯಾಕ್ಲೆ ಹಿಡಿದು ತಿರಿಯೊಂದು ಬೈದ ಮುಟ್ಟ ಎಂಗ್ಲೆ ಬೇದದಾಲ ಗೊತ್ತಿದ್ದು ಐದಕ್ಕೆ ಹಲವಾರು ಯಜಮಾನರಕ್ಕೂ ಈ ಅಡ್ಡಿಯಾರ ಗುತ್ತುದ ಸೇವೆ ಮಲ್ತದೆ ಅಕ್ಲನ ಸ್ವರ್ಗಸ್ಥಿರತ್ತೀರಿ ಅಕ್ಲೇನು ಮಾತ ನಮ್ಮ ಈ ಪುರ್ತುಡು ಅಕ್ಲ ಮಾತ ಆ ಒಂದು ಪುಣ್ಯದ ಫಲಟ್ಟು ಈ ಸಂದರ್ಭ ಈ ಅಡ್ಡಿಯಾರ ಗುತ್ತು ನಿರ್ಮಾಣ ಮಲ್ಪನಂಚಿನ ಭಾಗ್ಯ ಎಂಗ್ಲೆ ತಿಕ್ಕದ ಬನ್ನಿಯರೆ ಮಸ್ತ್ ಸಂತೋಷ. ನಮ್ಮ ಜುಮಾದಿ ಒಂಜಿ ವಾರ್ಷಿಕ ಜಾತ್ರೆ ಹಾಕೊಂಡು ನಂಗೆ ಸಮುದ್ರ ಕರೆ ಹಾಕೊಂಡು ಅವತ್ತಂದೆ ಮುಲ್ತ ಜುಮಾದಿನ ಅಧಿಕಾರ ಬೇತೆ ಬೇತೆ ವಾವಾಜಾಗಿಲ್ಲ ಒಂದು ಎಂಕಲ್ನ ಅಧ್ಯಕ್ಷರು ಪಣಿದುಪ್ಪೇರು ಅಂಚೆನೆ ಎಂದು ಮೂಜಿ ಗುತ್ತುದೆಲ್ಲುಂಡು 10 ಗುತ್ತು ಸೇರಿನಂಚಿನ ಒಂಜಿ ಅಡ್ಡಿಯಾರ ಗ್ರಾಮದ ಊರು ಅಡ್ಡಿಯಾರ ಗುತ್ತುದ ಒಡೆತನ ಅಡ್ಡಿಯಾರ ಗುತ್ತುದಕ್ಲನ ಯಜಮಾನಿಕೇಡು ಮಾತ ಗುತ್ತುದಕ್ಲೇನು ಪತ್ತೊಂದು ಒಂಜಿ ಪುದ್ದರ್ಧ ಮೆಚ್ಚಿ ದೊಂಪದ ಬಲಿ ಹಾಕೊಂಡು ಅಂಚೆನೆ 5 ಬೊಕ್ಕ ಒಂಜಿ 2 ವರ್ಷಗೊರ ಮೂಲು ಸೋಮನಾಥ ಕಟ್ಟೆ ಬಂಪಿನ ಅಲ್ಪ ಒಂಜಿ ಜಾತ್ರೆ ಮೂಜಿ ದಿನ ಹಾಕೊಂಡು 5 ಬೊಕ್ಕ ಸಮುದ್ರ ಕೆರೆಟ್ ಒಂಜಿ 2 ದಿನದ ಜಾತ್ರೆ ಹಾಕೊಂಡು 5 ಬೊಕ್ಕ ಒಂಜಿ ದಿನದ ವೈದ್ಯನಾಥನ ಸಾನೋಡು ಬೈದಾಗಿರಿಟಿ ಇಂಚಿನ ಮೂವತ್ತ ಜಾತ್ರೆಗಳು ನಡ್ತೊಂದು ಬರ್ಪಿನಂಚಿನ ವ್ಯವಸ್ಥೆಯಲ್ಲಿ ದುಮ್ಮುಡ್ದಿಂಚಿ ನಡ್ತೊಂದು ಬೈದ್ರೆ ಅವು ಇತ್ತೆಲ್ಲ ಮುಂದುವರಿದೊಂದು ನಮ್ಮ ಕ್ಷೇತ್ರದ ಕಾರಣಿಕದ ನಮ್ಮ ಕ್ಷೇತ್ರದ ಕಾರ್ಮಿಕವನ್ನು ನಂಡು ಅವು ಐನು ವಾರ ರೀತಿ ಪಂಕುನಿಂದ ಪನಿಯರ ಎಂಗ್ಲಿಗೆ ಸಾಧ್ಯ ಇಚ್ಚಿ ದಾಯಿ ಗೊತ್ತುಂಟು ಅವೇನು ದುಂಬುದಕ್ಕಲಿಕ್ಕೆ ಏನೊಂದು ಬೈದ ಸಮುದ್ರದ ಒಂಜಿ ಟೈಮುಡು ಪುತ್ತರ್ದ ಮೆಚ್ಚಿ ಬಂಪಿನ ಒಂಜಿ ಮೂಜಿ ದಿನದ ಜಾತ್ರೆ ಒಂದಿತ್ತು ನನಗೆ ಅಂಚಿನ ಸಂದರ್ಭಡು ಊರ ಪರ ಊರ್ದ ದೇಶ ವಿಶ್ವದೆಟ್ಲ ಬೈದೇರೆಂದು ಪಂಪಿನ ಎಂಕ್ಲ ಗಮನಗೊಂಡು ದಯ ಬಂಡ ಆ ಪುತ್ತರ್ದ ಮೆಚ್ಚಿದ ಕಂಡಾಡು ಅವು
ಕೊಂಬರೆಟ್ಟು ಒಂದು ಬನ್ನಿ ಆ ಕೊಂಬರೆಟ್ಟದ ಜಾಗಡೆ ಒಂಜಿ ಏತೋ ಇತಿಹಾಸಲು ಉಂಡು ಎಂಕ್ಲ ಕಣ್ಣೆದುರುಲ ಉಂಡು ದಯ ಬಣ್ಣ ಇಟ್ಟು ಒಂಜಿ ಅಡ್ಡಿಯಾರು ಕಟ್ಟೆ ಬಂದು ಪುನಃ ಒಂಜಿ ಅಶ್ವತ್ಥ ಮರಗೆ ಕಟ್ಟೆ ಉಪ್ಪುನಂಚಿನ ಒಂಜಿ ಜಾಗ ಅವು ಭಾರಿ ಕಾರ್ಮಿಕದಾದಗೆಂದ ದುಂಬುದ ಕಾಲಡು ವೈದ್ಯನಾಥನ ಡಾಕ್ಟರ್ ನಕ್ಲಿ ಇಜ್ಜಂದಿನಂತಿನ ಸಂದರ್ಭ ಅಲ್ಪದ ಆ ದೈವ ನಡೆಟ್ಟು ಬರ್ತದೆ ಅಲ್ತ ಒಂಜಿ ಚಿಮ್ಟು ಮಣ್ಣು ಕೊನೋದು ಪಾಡ್ನೇ ಅವು ಮರ್ದಾದ ಫಲಿತದ ಪಂಪಿನಕ್ಕೆ ಸಾಕ್ಷಿ ಸಮೇತಲ ಖಂಡಿತವಾದ ಗುಣಾಪುಂಡು ಪಂಪಿನಕ್ಕೆ ಸಂದೇಹ ಹೆಚ್ಚು ಅಂಚನೆ ಮುಂದುವರಿದ ಪೋಪುನಂಡ ಎಂಕ್ಲ ಒಂಜಿ ದೇವಸ್ಥಾನ ಆಪಿನಂಚಿನ ಸಂದರ್ಭ ಒಂಜಿ ಸರ್ತಿ ಎಂಕ್ಲ ದಾನ ಬಂಡ ದೈವ ಸುರುವ ದೇವರ ಸುರುವ ಪಂಪಿನ ಒಂಜಿ ಪ್ರಶ್ನೆ ದಾನ ಬಂಡ ದೇವಸ್ಥಾನ ಕಟ್ಟುನಂಚಿನ ಸಂದರ್ಭ ಎಂಕಲ್ನ ಒಂಜಿ ಕೋರ್ದಪ್ಪುನಲ್ಲ ಕಲ್ಲೊಟ್ಟಿನಲ್ಲ ಸಾನ ಒಂಜಿ ಅಜೀರ್ಣಾವಸ್ಥೆಗೆ ಹೋಗಿತ್ತು ಅಂಚಿನ ಸಂದರ್ಭ ಎಂಕ್ಲು ದೇವಸ್ಥಾನದ ನಿರ್ಮಾಣ ಮಲ್ಪನ ಸಂದರ್ಭ ಒಂಜಿ ದಿನ ಮಧ್ಯಾಹ್ನ ಆಯ್ತ ಗೋಪುರದ ಕಮ್ಮ ಬೂರ್ದು ಅವು ಕಮ್ಮ ದಾಯ ಬೂರ್ದು ಒಂದು ವಿಮರ್ಶೆ ಮಲ್ಪನಾಗ ಎಂಗ್ಲೆ ಗೊತ್ತಾಂಡು ಆ ರೀತಿ ಎಂಗ್ಲು ದೇವಸ್ಥಾನದ ಕೆಲಸ ದುಂಬತ್ತಲ್ಲ ಅವು ದುಂಪ ಹೊಂದಿച്ച ಬೊಕ್ಕ ತೂದು ಪ್ರಶ್ನೆಗೆ ನಾನು ಗೊತ್ತಾಂಡೆ ನಿಕ್ಲು ಸುರುಕಾದು ಆ ಅಲ್ತ ದೈವದ ಕೆಲಸನ ಶುರು ಮಲ್ಪಲಿ ಬೊಕ್ಕ ನಿಕ್ಲು ನಾವು ಮುಂದುವರಿಕೊಂಡು ಅಂಚನೆ ಎಂಕ್ಲು ಐನು ಇವತ್ತದ ದೈವದ ಏನು ಇಮಿಡಿಯೇಟ್ ಆದ ಅಪ್ಪಗನೆ ಐಕ್ ಬೋರ್ತಿನ ವ್ಯವಸ್ಥೆ ಮಲ್ತದ್ದು ಪೊಸಸಾನ ರಡ್ಡೆಕ್ಲ ಪೊಸಸಾನ ಕಟ್ಟದ್ದು ಪೊಸತ್ತು ಸುರುಕು ಐಕ್ ಬ್ರಹ್ಮಕಲಶ ಮಲ್ತದ್ದು 15 ದಿನದ ಬೊಕ್ಕ ಎಂಗ್ಲ ದೇವಸ್ಥಾನ ಅದ ಬ್ರಹ್ಮಕಲಶ ಆಯ್ನ ಅಂಚಿನ ಒಂಜಿ ಪಣ್ಣಗನೆ ಮೇಯಿ ರೋಮಾಂಚನ ಇಂಚಿನ ಕೆಲವಾರು ಅಡ್ಡಿಯಾರ್ದ ನಮ್ಮ ದೈವದ ನೆಟ್ಟು ಇಂಚಿನ ಒಂದು ಮಸ್ತು ವೀಕ್ಷಕ ಬಂಧುಗಳೇ ಬಾರಿ ಅದ್ಭುತವಾದ ಕ್ಷೇತ್ರದ ಈ ಒತ್ತಡದ ನಟ್ಲು ಇನೇ ಮೂಲತ ಒಕ್ಕೇಲಾದ ಯಕ್ಷಗಾನ ಅತ್ತಂಡ ಎಲ್ಲತ್ತೆಲ್ಲಂಜಿ ಕೂಡ ನೇಮೋತ್ಸವ ಇಂಚಿತ್ತನ ಮಾತ ಸಂಭ್ರಮದ ನಡುಟ್ಲ ನಮಕ್ ಈ ಕ್ಷೇತ್ರದ ಬಗ್ಗೆ ತೆರಿಪಾಯನಂಚಿತ್ತನ ಗೌರವಾನ್ವಿತರಿಗೆ ಮಾತಿರ್ನವ ತೆರೆದ ಮಲ್ಲ ಸೋಲ್ಮೇಲನೆ ಸಂದೇಹ ವೀಕ್ಷಕ ಬಂಧುಗಳೇ ನಮ್ಮೊಟ್ಟಿಗೆ ಅಡ್ಯಾರ ಗುತ್ತುದ ಯಜಮಾನ್ರು ವಿಶ್ವನಾಥ ಶೆಟ್ಟರುಲ್ಲೇರು ಊರುಗೊಂಜಿ ಅರಸು ಗುತ್ತುಗೊಂಜಿ ಬಂಟೆ ಈ ಇಡೀ ಅಡ್ಯಾರ ಗುತ್ತು ಬಾರಿ ಅದ್ಭುತವಾದ ಜುಮಾದಿನ ಸಾನ್ನಿಧ್ಯ ಬೆಳಗೊಡೊಂದಂಡ ಯಜಮಾನ್ರನ ಒಂಜಿ ಕರ್ಮಾಂಗನೆ ಸಾಕ್ಷಿ ಅಂಚಿತನ ಯಜಮಾನ್ರನ ಸಾರಥ್ಯೋಡು ಕುಟುಂಬದ ಮಾತವರ್ಗ ಸೇರಿದು ಈ ಕ್ಷೇತ್ರವನ್ನು ಪೊರ್ಲು ಮಲ್ದಿರು ಆರ್ಡ ನಮ್ಮ ಪಾತ್ರೆ ಕತೆ ಮಲ್ಪುಗ ಯಜಮಾನ್ರಿನ ಆಶೀರ್ವಾದನ ಸಮಸ್ತ ವೀಕ್ಷಕ ಬಂಧುಗಳಿಗೆ ನಟ್ಟೊಂದಲ್ಲ ಈ ಕ್ಷೇತ್ರದ ಚರಿತ್ರೆ ಅದೇ ವೀಕ್ಷಕರೆಲ್ಲ ಟಿವಿ ಮಾಧ್ಯಮದಕ್ಕೆಲ್ಲ ಉದಾಹರಣೆಲ್ಲ ನಮಸ್ಕಾರ ಇಲ್ಲಿ ಪಡೆಯರವಾಗಿ ಮಾತಾಡಿ ಎಂಕೆದ ಹೆಚ್ಚಿನ ಪಾತ್ರನ ಎಂಚಿನ ಆತ ಬಾರಿ ಸಂತೋಷಲ ಒಕ್ಕಂಜಿ ಕಣ್ಣಿಗೆ ಬರ್ಬೋದು ಪಂಡ ಆತ ಸಂತೋಷ ಆಗ್ತದೆ ಪಂಡ ಪನ್ನೋಡಿಂದ ಎಂಜಿನ ಮಾಡ್ಕೊಂಡು ಅರ್ಥ ಆಗ್ಬೇಕು ಪಂಡ ಈ ಯಾನು ಅಡ್ಡಾರು ಗೊತ್ತು ಯಜಮಾನಿ ಬಂದ ನಾನು ಅಡ್ಡಾರು ಗೊತ್ತು ಯಜಮಾನಿ ಅಡ್ಡಾರು ಗೊತ್ತು ಊರಿಗೂ ಮುಂಜಾನೆ ಇಲ್ಲ ಮುಂಜಾನೆ ಇಲ್ಲದಾಗಿ ಹೇಳಿದಾಗ ಇಡೀ ಊರಿಗೆ ಒಂದು ಪ್ರಾಮುಖ್ಯತವಾದ ಪಾಯನ ಇಲ್ಲ ಒಂಜಿ ಕಾರ್ಯಕ್ರಮಗಳ ದೇವರದಾಡು ಎರಡು ಜನ ಮದುವೆ ವಿಕಾಲಕ್ಕೆ ಲೆತ್ತರದ ನಮ್ಮ ಲೆತ್ತಡ ಇಂಕ್ಲು ಹೋದು ಅವರು ಕಾರ್ಯಕ್ರಮವನ್ನು ಭಾಗವಹಿಸೋದು ಅವ್ರು ಅಂಚಾದು ಅಡ್ಡಾರು ಗೊತ್ತು ಬಂದೊಂದು ಇಡೀ ಅಡ್ಡಾರು ಗ್ರಾಮಕ್ಕೆ ಒಂಜಿ ಈ ಅಡ್ಡಾರು ಸಂಬಂಧಪಟ್ಟಿದ 10 ಗುತ್ತು ತಗೊಂಡಿರು ಅಂಚೆ ಇಡೀ ಊರು ತಗೊಂಡಿರು ಪೂರ ಸಂಬಂಧಪಟ್ಟಾದ ಮುಖಾಂತರ ಯಾನೊಂಜಿ ಅಡ್ಡಾರು ಗೊತ್ತ ಹೀಗೆ ಏನಂತ ಯಜಮಾನಿ ಇಂದ ಈ ಇಲ್ಲ ನೆನೋದು ಇರ್ಬೋದಿಲ್ಲ ಎಲ್ಲ ಹಿರಿಯರ ಕಟ್ಟಡ ಇಲ್ಲದಲ್ಲ ಸುಮಾರದೆಲ್ಲ ಮಲ್ಲ ಬಂಗಾಳ ಕೊರ್ಲದ ಅಜ್ಜನ ಕೆತ್ತನೆ ಕೆಲಸ 800 ವರ್ಷ ದುಂಬು ಕಟ್ಟಿದೆ ಇದೀಗ ಆ ಸಮಯದು ಈಗ ಸೋಮನಾಥ ಕಟ್ಟಿದ ಧ್ರುವಾವತಿ ಬಂಟ ದೈವ ಬರ್ತದೆ ಅವಳು ಕಾರು ನೆರವೂರ್ದಾದೆ ಇದೇ ವೆಂಕಟು ದೈವ ಇದೆ ವೀಕ್ಷಣೆ ಮಾಡ್ಕೊಳಕ ಎಲ್ಲ ಈ ಅಡ್ಡಾರು ಗೊತ್ತದ ಇದೇ ತೋಜಿ ಬರ್ತದೆ ಬಂದು ದುಂಬದ ಪುರಾಣ ಪ್ರತಿ ತಿರುವುಂಡು ಆ ಭಕ್ತನ ಇದೇ ಬಂದಾಗ ದುಂಬದ ಹಿರಿಯರಾಯನ ದುಗ್ಗಣ್ಣ ಬಂಡಾರಿಲ್ಲ ಆ ದೈವಗಳ ಭೇಟಿಯಾದ ಅದೇನು ಆ ಸಮಯದು ಮೂಲೆ ದೈವದ ಚಾವಡಿ ಸ್ಥಾಪನೆ ಅಂದರೆ 800 ವರ್ಷ ತುಂಬ ಇತಿಹಾಸ ಆನೆ 800 ವರ್ಷ ದುಂಬದಾಯಿನ ಇತಿಹಾಸದ ಇತ್ತಿನ ಅಡ್ಡಾರು ಗೊತ್ತದೆ ಚಾವಡಿ ಅವು ಭಾರಿ ಒಂದು ಪೊರ್ಲದ ಚಾವಡಿ ಆದಿ ಇರ್ತದೆ ಮಾತೆರೆಲ್ಲ ಒಂದು 3 ದಕ್ಕಲಿಗೆ ನ್ಯಾಯ ಒದಗಿದ ಮಾತಾಡಿ ಚಾವಡಿ ಆದಿ ಇರ್ತದೆ ಆಂಡ ಒಂತ ಮಾತಾ ಒಂದು ಹಿಂಗೆ ವರ್ಷ ಇರ್ತದೆ ಪರತಾದ ಇಂಥ ಇತ್ತದ ಮತ್ತು ಜನರೇಷನ್ಗೆ ಒಂಚೂರು ಪೂರ್ಣ ಮಾಡ್ಬೋದ
ಮಾತು ಜವಳಿ ಕೂಡ್ದು ಊರ್ದಾಕ್ತಲ್ಲ ಒಂದ್ಸಲ ಊರ್ದಾಕ ಪಚ್ಚ ಗೊತ್ತೋದಾಕಲ್ಲ ಊರ್ದಾಕಲು ಅಂತ ಅಡ್ಡಾರು ಗೊತ್ತ ಕುಟುಂಬ ಇಂದು ಭಾರಿ ಮಲ್ಲ ಕುಟುಂಬ ಅಡ್ಡಾರು ಗೊತ್ತು ಬಂದ ಅಡ್ಡ ಭಾರಿ ಎಡ್ಡ ಸಹೃದಯರು ಎಡ್ಡ ಮನಸ್ಸದಕ್ಕಲು ಮಾತೆಲ್ಲ ಒಂದು ಒಗ್ಗಟ್ಟು ಈತು ಬರೋದು ಒಂದು ಇಲ್ಲದು ಇಂಥ ಸಭೆ 2 ವರ್ಷ 3 ವರ್ಷ ಹೋದು ಆಂಡಲ ಈತ ಈ ಪೊರ್ಲು ಬರ್ಕೊಂಡು ಎಂಟನೆಲ್ಲ ಈ ಕನ್ನಡ ಕನಸ ಮನಸ್ಸಡೆ ಅಂತೀಜ ಈತ ಪೊರ್ಲು ಬರ್ಕೊಂಡು ಇದೊಂದು ಈತ ಪೊರ್ಲು ಬರ್ತಾರೆ ಇಲ್ಲಿ ಭಾರಿ ವಿಸ್ಮಯ ಅದು ಇದು ಬರಲಿಕ್ಕೆ ಇಡೀ ಬತ್ತಿನ ಪೂರ ವೀಕ್ಷಕರು ಬರ್ತೀನಿ ಅಂತ ಬಂದು ಮಾತಾಡ್ಸೋದು ವಾರಿ ಮಾತೆಲ್ಲ ಖುಷಿ ಪಡುತ್ತೆ ದೊಡ್ಡ ಪೊರ್ಲು ಆಗ್ತದೆ ಕೆಲಸ ಅಂದಾಜು ಯಾರು ಈ ಉತ್ತರ ಯಜಮಾನ್ಯ ಏನಿದೆ ಇಂಕ ಭಾರಿ ಇದು ಹೆಮ್ಮೆ ಅಂದತ್ತೆ ಅವೆಲ್ಲ ಯೋಗ ದೇವರ ಕೊಡ್ತಾರೆ ಕಥೆಯಿಂದ ದುರ್ಗಾ ಪರಮೇಶ್ವರನ ಅವ್ರನ್ನ ಪ್ರಸಾದ ಜ್ಞಾನ ಪ್ರಾರ್ಥನೆ ಮಾಡಿಸಿದ್ವಿ ಈ ಊರಿಗೂ ಮಿಕ್ಲೆಕ್ಕ ಇಡೀ ಟೀಮ್ ಬೈದವರು ಮಿಕ್ಲೆಲ್ಲ ಈ ದೇವದೇವರ ಆಶೀರ್ವಾದ ಉಪರವನ್ನು ಪ್ರಾರ್ಥನೆ ವೀಕ್ಷಕ ಬಂಧುಳೆ ಭಾರಿ ಪೊರ್ಲುಡು ಮೃದು ಪಾತೆರ ತಾನು ಪಾತೆರನು ಪಿರ ದೈವದ ಚಟುವಟಿಕೆ ದೈವದ ಕಾರ್ಯ ಪೊರ್ಲುಡಾವುಡು ಊರ್ದಕ್ಕಲ್ನ ಒಂದು ಅಭಿಮಾನ ಮೂಲ ಬರ್ಪುನಂಚಿತ್ತನ ಭಕ್ತ ಸಂದೋಹನ ತುದು ಅತಿ ಸಂತೋಷ ಪಡೆದು ಪೆರ್ಮೆ ಪಡೆಯನಂಚಿತ್ತನ ವಿಶ್ವನಾಥ ಶೆಟ್ರು ಒಂದು ಎಂಕ್ ಹೆಮ್ಮೆತ್ತು ಎನ್ನ ಯೋಗ ಭಾಗ್ಯ ಪಣಪನಂಚಿತ್ತಿನ ಒಂದು ಎಡ್ಡೆ ಸಂದೇಶದೊಟ್ಟಿಗೆ ನಂಗೆ ಭಾರಿ ಪ್ರೀತಿದ ನುಡಿಕೊರಿಯರು ಈಗ ಸೊಲ್ಮೇಲೆ ವೀಕ್ಷಕ ಬಂಧುಗಳು ತುಳುನಾಡದ ಮಾಮಲ್ಲ ಕಾರಣಿಕದ ಕ್ಷೇತ್ರ ಒಂದು ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಂಡ ಕಾರಣಿಕದ ಜುಮಾದಿ ಸಾರಮನ್ಯ ದೈವಳನೊಟ್ಟಿಗೆ ಅರಸುಳ್ಳಾಯನೊಟ್ಟಿಗೆ ಮಾವೇರಿ ಗಂಗೆ ಮೀದು ತುಳು ರಾಜ್ಯಗು ಜಪ್ಪುಡ್ಡ ಶುಂಠಿಬೊಟ್ಟು ಜನನ ತಾರಬೆರಿತ ಸ್ಥಾನಡು ಕೊನೆ ಊರ್ದು ರಾಜ್ಯಗು ತುಳು ರಾಜ್ಯಗು ಜಪ್ಪುಡೊಂದು ಬತದು ವ್ಯಂಜನಂದ ಪದವುಡು ಬತದು ತೂನಗ ಮಾಮಲ್ಲ ಕಾರಣಿಕದ ಬಂಟನ ಜತೆ ಅದು ತುಳುನಾಡಿಗೆ ಜಪ್ಪುಡೊಂದಂಡ ಮೂಲು ಜುಮಾದಿಗು ತೋಜಿನಂಚಿತ್ತಿನ ಬಾರಿ ಕಾರಣಿಕದ ನಡೆ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ಅವು ಒಂದು ಕೇಂಡ ಅಡ್ಯಾರಗುತ್ತು ಆನಿದ ಕಾಲದ ಅಡ್ಯಾರಗುತ್ತದ ದುಗ್ಗ ಬಂಡಾರ್ಲು ಆನಿದ ಕಾಲದ ದುಗ್ಗ ಬಂಡಾರ್ಲು ಮಾಮಲ್ಲ ಧರ್ಮಾತ್ಮೇರು ಜುಮಾದಿ ಬತ್ತದು ಕರೆಪಿ ಕಂಜಿಗೆ ಅರೆಪಿ ಬಾಲೆಗೆ ಮಾಯದ ಬಾರ ಪಾರ್ದ ಅನಗ ಅಯ್ಯಯ್ಯೋ ಪಾಪನೆ ಒಂದು ಉಲೋಲ್ಲ ದೋಷನೆ ಒಂದು ದಾನೆ ಸೋಜಿಗೆ ಅಂದ ಬನ್ನಗ ಜುಮಾದಿ ಅರೆಗೆ ಕಡೆ ಸೊಪ್ಪನ ಕಟ್ಟದು ಜುಮಾದಿ ಬೈದೆ ಏನ ನಂಬೋಡು ಪೂಜಿದ ಬಲ್ಲಿರೋಡು ಬನ್ನಗ ತೂಂಕರಂದ ಉಜ್ಜಲ್ಡು ಜುಮಾದಿ ಬಂಟನ ಆರಾಧನೆ ಮಲ್ಪೇರು ರಾಜ್ಯಗು ಜಪ್ಪುಡು ರಾಜಂದ ಇವಾವುಡು ಪಣದು ಆನಿದ ದುಗ್ಗಣ್ಣ ಬಂಡಾರ್ಲಿಡ ಅಪ್ಪಣೆ ಕೊರ್ನಂಚಿತ್ತನ ಕಾಲುಡು ಆ ಬಾರಿ ವಿಶೇಷವಾದ ತುದೆ ಬರಿಟ್ ಅವು ಸಮುದ್ರ ಕೆರೆ ಪಣಪುನಂಚಿತ್ತನ ಪುದರಡೆ ಸಾನುಂಗರ ಮನೆ ನಿರ್ಮಾಣ ಮಲ್ಪಾದು ವೈಪಿ ಬಂಡಿನ ಪಡೆಯನಂಚಿತ್ತನ ಜುಮಾದಿನ ಸಾನ್ನಿಧ್ಯ ಅಡ್ಯಾರ ಗ್ರಾಮಗೆ ಒಂಜನೆ ಇಲ್ಲದ ಮೆರೆಪನಂಚಿತ್ತನ ಅಡ್ಯಾರ ಗುತ್ತು ಪಕ್ಷಿ ಕೃಷ್ಣ ದೇವರನ ಸಾನ್ನಿಧ್ಯ ಈ ಪ್ರದೇಶದ ಮಾತ ಕ್ಷೇತ್ರಗಳು ಜೀರ್ಣೋದ್ಧಾರ ಆಂಡಯಾರಂದೆ ಅಡ್ಯಾರ ಗುತ್ತುಲ ದುಂಬು ಎಂಚ ಭಾರಿ ಪೊರ್ಲುಡು ಮೆರೆ ಹೊಂದಿತ್ತುಂಡ ಅದ್ಭುತವಾಯಿನ ಸುತ್ತುಮದೆಲ್ದ ಇಲ್ಲದ ಮೆರೆದಿತ್ತುಂಡ ಅಂಚೆನೇ ಒಂದು ಭಾರಿ ಪೊರ್ಲುಡು ಮೆರೆವುಡು ಪನ್ಪನ ರೀತಿಡು ಪೊರ್ಲ ಕಂಠದ ಕಾಷ್ಟ ಶಿಲ್ಪದ ಅದ್ಭುತ ವೈವಿಧ್ಯ ಒಟ್ಟಿಗೆ ಇನಿ ಈ ಪೊರ್ಲ ಕಂಠದ ಅಡ್ಯಾರ ಗುತ್ತು ಸಂಪನ್ನಾತನ ನೆತ ಪಿರವುಡು ಅಸಂಖ್ಯ ಭಕ್ತ ವೃಂದದ ಸಹಕಾರ ಇತ್ತುಂಡ ಅಡ್ಯಾರ ಗುತ್ತದ ಪ್ರತಿ ಒಂದು ಸದಸ್ಯರನ್ನ ಬೆಗರದ ಪಡಿಂಡು ಪನ್ಪುನವು ಈ ಕ್ಷೇತ್ರದ ಒಂದು ವೈಭವನ ತೂನಗ ನಂಗೆ ಸಂತೋಷ ಆಪುಂಡು ಇನಿತ ದೈವದ ನಡೆ ಕಾರ್ಯಕ್ರಮಡು ಅಡ್ಯಾರ ಗುತ್ತದ ಯಜಮಾನ್ರು ಅಡ್ಯಾರ ಗುತ್ತದ ವಿಶೇಷವಾದ ಸಮಿತಿದ ಗುರುಕಾರರು ಐತ ಪಣವದ ಗುರುಕಾರ ಮಕ್ಕಳು ಪೂರ ಪಾತ್ರ ಕತೆ ಮಲ್ತೇರು ಅಡ್ಯಾರ ಗುತ್ತದ ಪುರ್ಲುನು ತುಯ್ಯ ಮಾತ ಜಗತ್ತದ ವೀಕ್ಷಕ ಬಂದುಳು ಅಡ್ಯಾರ ಗುತ್ತುಗು ಬಲೆ ಕಾರ್ಣಿಕದ ಜುಮಾದಿನ ಅನುಗ್ರಹ ಪಡೆಲೆ ಇನಿತ ದೈವ ನಡೆ ಕಾರ್ಯಕ್ರಮಗೂ ನಿಗಲ ಅನುಕೇನೊಂದು ಮುಗಿತಲು ಚುಕ್ಕಿದಿ ಒಂದಲ್ಲೇ ಮಾತೆರೆಗಳ ಸೊಲ್ಲೆ ದೈವದ ನಡೆ ಈ ಲೇಸದ ಪ್ರಾಯೋಜಕರು ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂತೋಷ್ ರೈಸ್ ಮಿಲ್ಸ್ ಪ್ರೈವೇಟ್ ಲಿಮಿಟೆಡ್ ದಾವಣಗೆರೆ ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಅಸ್ತ್ರ ಗ್ರೂಪ್